ಯಾನ್ ಮಲ್ಲಿಕಾ ಯಾನಿ ನಿನಗೆ ಟೈಸನ್ ಕೋರಿದ ಸುಕ್ಕ ಇಂಚ ಮಲ್ಪನ್ ಬಂದು ತೋಜಾವೆ. ಟೈಸನ್ ಕೋರಿದ ಸುಕ್ಕ ಮಲ್ಪರ ಏನೇನ ಪೂರ ಸಾಮಾನ್ಗೆ ತಂದೇನು ಬಂದರೆ ಮಲ್ಲ ಚಮಚಡು ಒಂಜಿ ಚಮಚ ಜೀರಿಗೆ, ಚೂರು ಮೆತ್ತೆ, ಬೊಕ್ಕ ಬ್ಯಾಡ್ಗಿ ಮುಂಚಿ ಒಂದು ಖಾರದ ಪೊಡಿ ತಿನ್ನತ್ತೆ, ಓಮ ಚೂರು, ಬೊಕ್ಕ ಚಕ್ಕೆ ಲವಂಗ ಏಲಕ್ಕಿ ಎಡ್ಡೆ ಮುಂಚಿ ಒಂದು ಈತನ್ನು ಪೊತ್ತುಗೆ ತಂದೇನೆ. ಒಂಚಿ ಅರ್ಧ ಬೆಳ್ಳುಳ್ಳಿ, ಚೂರು ಮಂಜಲ್ದ ಪುಡಿ ಅರ್ಧ ಚಮಚದಾತ, ಬೊಕ್ಕ ಒಂಜಿ ಚಮಚ ಮಲ್ಲ ಚಮಚ ಕೊತ್ತಂಬರಿ ತುಂಡು ಶುಂಠಿ ಒಂದು ಈತನ್ನು ಪೂರ ಮಿಕ್ಸಿ ಜಾರು ಪಾಡ್ದು ಗ್ರೈಂಡ್ ಮತ್ತಿಗೆ ತಂದೆ. ಸಾಮಾನು ಪೂರ ಪೊತ್ತುದೀತೆ ನಾನೇ ತೆಂಚ ಕಡೆಯದಿಗೆ ತಂದೆ. ಇತ್ತೆ ಒಂಚಿ ಬಣ್ಣಲೆದೀತೆ ಅಂದಿಕ್ಕೆಲ್ಗೆ ಐಕ್ ಒಂದು ಎಣ್ಣೆ ಪಾಡುವೆ, ಒಂಚಿ 4 ಚಮಚದ ತಾರದ ಎಣ್ಣೆ ಪಾಡ್ದೆ ಅಂದಿಕ್ಕೆ. ತಾರದ ಎಣ್ಣೆ ಬೆಚ್ಚಾಕಿ ನಮಗೆ ಒಂಜಿ ಚಮಚ ನೀರು ಪಾಡುವೆ. ಟೈಸನ್ ಕೋರಿಲ ಅಂತ ಉಷ್ಣನೇ ಐಕ್ಯಾನ ಒಂಜಿ ಚಮಚ ನೆಯ್ಯಿ ಪಾಡ್ತೀನಿ. ಮತ್ತೆ ನೆಕ್ ಸಾಸಿನ ಬೇಡ ಒಂದು ಅರ್ಧ ಚಮಚದಾತು. ಸಾಸಿನ ಪುಡದ ಇವಾಗ ಬೇಡ್ಸೋದು ಪಾಡುವೆ. ಇತ್ತೇನು ಕಟ್ ಮಾಡ್ತಿದ್ದೇನೆ ನೀರುಳ್ಳಿ ಪಾಡುವೆ. ರೆಡ್ ನೀರುಳ್ಳಿ ಮಲ್ಲ ಸೈಜ್ದ ರೆಡ್ ನೀರುಳ್ಳಿ ಕಟ್ ಮಾಡ್ತಿದ್ದೇನೆ ಪಾಡ್ದೆ. ಒಂದ್ಸರಿ ಫ್ರೈ ಮಾಡ್ತೊಂಡೆ. ಇಂಚವರ ನಿಗಳು ಟೈಸನ್ ಕೋರಿದ ಸುಕ್ಕ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಆಪನೊಂದು. ನೀರುಳ್ಳಿ ಸರಿ ಫ್ರೈ ಆವಡು. ಇತ್ತನಕ್ಕೆ ಕೋರಿ ಲೊಂಬು ದೀತಿ ನೆನ್ಪಾಡ್ವೆ. 1.5 kg ಚಿಕನ್ ಉಂಡು ನಿಟ್ಟು. ಇನ್ನು ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏಟ್ ಸಬ್ಸ್ಕ್ರೈಬ್ ಮಲ್ಚರಾಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂದು ಸರಿ ಇಂಚ ಮಿಕ್ಸ್ ಮಲ್ಪೋಡು. ಒಂದು ಕೋರಿ ಬೇಯರಿಗಂತೆ ಟೈಮ್ ತಗೊಂಡು ನಮ್ಮ ಕಟ್ಟದ ಕೋರಿ ಉರ್ದ ಕೋರಿ ಬೇಯ್ಪಿಲ್ಲಕನೆ ಟೈಸನ್ ಕೋರಿ ಬೇಯರೆಲ್ಲ ಮಸ್ತ್ ಪೊರ್ತದಾಗೊಂಡು ಐಕ್ ಇಂಚನೆ ದಿಕ್ಕೆಲ್ಡು ಬೇಯ್ಪಂಡ ಮಸ್ತ್ ಟೈಮ್ಲ ತಾಗುಣಂದು ಆಂಡ ಟೇಸ್ಟ್ಲ ಹತ್ತೆ ಬರ್ಪುಂಡು. ಕುಕ್ಕರ್ಡ್ ದೀಪಿನ ಹಿಡ್ದು ಇಂಚ ಬೇಯ್ಪೈನಂತ ಟೈಸನ್ ಕೋರಿದ ಸುಕ್ಕ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಮತ್ತು ಬಾಯಿ ಮುಚ್ಚಿದಂತೆ ಪೊತ್ತು ಬೇಯರೆ ಬಿಡ್ಪೆ. ಮತ್ತು ಲೈಟ್ಲ ಇಚ್ಚೆ ಅಂಚದಂತೆ ಒಂದು ವಿಡಿಯೋ ಅಂತ ಕ್ಲೀನ್ ತೋಜೊಂದಿಚ್ಚೆ. ಸರಿ ಮಿಕ್ಸ್ ಮಾಡ್ತೇನೆ. ಒಂದು ಕೋರಿ ಎಲ್ಲಿಡ್ದು ಮಾಸ ಬಿಟ್ರೆ ಮಸ್ತ್ ಟೈಮ್ ತಗೊಂಡು ಈ ಥರ ರುಚಿಗೆ ಬೋರ್ಡಿನದು ಉಪ್ಪು ಪಾಡ್ವೆ ಅನ್ನಕ್ಕೆ. ಇದೊಂದು ಒಂತೆ ಬೇಯ್ದನಾತೆ ನೆಕ್ಕೆ ಅನಿತೆ ಕಡೆದಿದ್ದಿನ ಮಸಾಲನ್ನು ಪಾಡ್ವೆ. ಮಸಾಲ ಪಾಡ್ದಾಕಿನ ಒಂದೇ ಮಿಕ್ಸಿ ತೊರತೊಂತೆ ನೀರು ಪಾಡ್ವೆ. ಮಸ್ತ್ ನೀರು ಪಾಡೋಚ್ಚಿ ಬೊಕ ಇಟ್ಲ ನೀರು ಬಿಡ್ಕೊಂಡು ಅಂಡ ಬಾಯ್ಲರ್ ಕೋರಿ ಹಿಡ್ದು ನೆಕ್ಕೊಂಚೂರು ನೀರು ಪಾಡ್ದು ಬೇಯ್ಪು ಅವಡಾಪು ಒಂದು ಪಕ್ಕ ಬೇಯ್ಪುಜೆ ಏಕಾದು. ಮಸಾಲ ಸರಿ ಮಿಕ್ಸ್ ಮಾಡ್ತಂದೆ. ನೆಕ್ಕೊಂಚೂರು ನೀರು ಪಾಡ್ಬೇನ. ನೀರು ಪಾಡ್ದು ಬೇಯರೆ ಬಿಡ್ಬೇನ. ತೂ ಲಾಯ್ಕ್ ಅರ್ಲೊಂದಿಪ್ಪುಡು ದಿಕ್ಕೆಲ್ಡು ಮಲ್ಪುನಂಡ ಗ್ಯಾಸ್ ದಾಂಡ ಫಾಸ್ಟ್ ಗ್ಯಾಸ್ ಇದ್ದಿ ಒಂದಿಪ್ಪುಡು ಮೂವತ್ತೊಂದಿಪ್ಪುಡು ಹಾಕೊಂಡು ಇದೊಂದು ಬೇಯೊಂದು ಬೈತೇನೆ. ಬೇಯೊಂದು ಬನ್ನಗಿಂಚ ಎಣ್ಣೆ ಮಿತ್ತು ಬುರೊಂದು ಬರ್ಪುಂಡು. ಅಂಡ ನೆತ್ತ ನೀರು ಪೂರ ಸರಿ ಆಜಿದಿಚ್ಚಿ
ನೀರು ಆಜನ ಮುಟ್ಟ ಒಂದೇನು ಬೇಯ್ಪಾವಡು. ತೆನೆಕೇನು ಲಿಂಬೆ ಪುಂಟು ಒಂದು ಅರ್ಧದಾತು ಲಿಂಬೆ ಪುಂಟು எனக்கு ತೂ ಮಾತ್ರ ನೆಕ್ ಕಮ್ಮಿ ಮಲ್ಪರ ಬಲ್ಲಿ ಜಾಸ್ತಿ ತೂವೆ ಮಲ್ಪೋಡು ಅಂಡೆಂಚ ಮೂತೊಂದಿಪ್ಪೋಡು ತೂ ಸರಿ ಅರ್ಲೊಂದಿತ್ತನ ಪಕ್ಕ ಬೇಯ್ಪುಂಡು ಮತ್ತೆ ಬಾಯಿ ಮುಚ್ಚಿದಾನೆ ಬೇಯರೆ ಉಡುಪೆ ಸರಿಟ್ ಇತ್ತನೆ ನೀರು ಅಂತ ಆಜೊಂದು ಬೈತಂಡು ಒಂದು ಬೇಯೊಂದು ಬಂದಾಗ ನೀರು ಆಜೊಂದು ಬರ್ಪುಣ್ಣೆತ್ತ ಅದಕ್ಕೆ ಬಂದಾಗ ಏನಿತ್ತು ಪಿರಿದಿತ್ತನ ತಾರಾಯಿ ಪಾಡುವನಿಕ್ ಕಿಂಜ ಒಂಜಿ ತಾರಾಯಿ ಪಾಡ್ದನಿಕ್ ಮಲ್ಪರೆ ಸಿಂಪಲ್ ಅಂಡ ಮಸ್ತ್ ರುಚಿ ಆಪುಣುಂದು. ಖಾಲಿ ಬೇಯರೆಗೊಂತ ಜಾಸ್ತಿ ಪುಡ್ತಾಗುಣುಂದು ಬೊಕ್ಕ ಪಕ್ಕ ಆಪುಂಡು ಪೂರ ಮಸಾಲೆ ವರಾನೆ ಕಡೆದು ಮಲ್ಪರೆಗ ಸರಿ ಮಿಕ್ಸ್ ಮಾಡ್ತಾನೆ. ಒಂಜಿ ವೇಳೆ ನಿಕ್ಕಲೆಗ್ ಮಸಾಲ ಅರೆಪು ನೀರು ಕಡರಿಚ್ಚಿರ ಅವನು ಪೊಡಿ ಮಲ್ತದ್ಲ ನೆಕ್ ಪಾಡೊಲಿ ಮತ್ತೇನು ಕೊತ್ತಂಬರಿ ಸೊಪ್ಪು ಪಾಡಿ ನೆಕ್ಕ ಮತ್ತೆ ರೆಡಿ ಆತಂದ್ರೆ ಕೋರಿ ಸುಕ್ಕ ಚೂರು ಡ್ರೈ ಆರ ಬಿಡ್ಪೆ ಅನ್ನೋದೇನಿತ್ತೆ ಎನ್ನ ಟೈಸನ್ ಕೋರಿದ ಸುಕ್ಕ ರೆಡಿ ಉಂಡು ನಿಕ್ಕುಲೋರೆಂಚ ಟ್ರೈ ಮಲ್ತೊಲೆ. ಓಕೆ ಬಾಯ್.